ಗೈಸ್ ಮುಲ್ಪದ ಜಾಲ್ತುಲಿ ಹಿಂಗೆ ಸೋಕು ಈ ಜಾಲು ಮುಲ್ಪದ ಜಾಲು ಪಂಡ ಒಂಜಿ ದುಂಬು ಸೋಕಿತ್ತಂಡು ಮದಿಲು ಮಾತ ಕಟ್ಟದ ಸೋಕಿತ್ತಂಡು ಚುನ್ನಲ್ಲ ಎತ್ತರ ಇತ್ತಂಡು ಅಂತಿದ್ದಲೆ ಈ ಇತ್ತಂದು ಆತಂಡು ಗೈಸ್ ಖುಷಿ ಒಂದೊಂದು ತಾತ ಮಾಮು ಅತ್ತೆ ಪೂರ ಜನ ಬೇಲಿಟ್ಟಿರ್ಲಿರು ಎನ್ಮಲ್ ಇಪ್ಪನಾಗ ಬಚ್ಚೆ ತಿಂದು ಒಂದಿತ್ತೆ ಅಂಡ ನೈಟ್ ಮತ್ತ ತುಪ್ಪ ಇತ್ತೆ ತಿಂಟ್ರಾಪನ ಒಂಜೇ ಪುಡಿ ಇಪ್ಪುನ ತಿಂದು ನಿತ್ತೆ ಎರಡೇ ಇಪ್ಪುಂಡು ಇಟ್ಲ ಗುದ್ದು ತಿನ್ಪುನೇಟು ಮಜಾ ಜಾಸ್ತಿ ಆತ ಗುದ್ದು ಕಥ ಅಮ್ಮ ಗುದ್ದು ತಿನ್ಕತ್ತೆ ಏನ ಲೈಟ್ ಆಫ್ ಮಾಡ್ತಜಿ ಇನ್ನು ಮೆಡಲ್ ಮತ್ತು ಮುಲ್ಪ ಇತ್ತುಂಡು ಇನ್ನು ಅಡ್ಕು ತೆರ ಅಂದು ಒಂಜಿ ಮೂಜಿ ಮೆಡಲ್ ಇತ್ತು ಮುಲ್ಪ ಅಡ್ಕು ತೆರ ಯಾನು ಮುಲ್ಪ ಇಪ್ಪನಾಗನೇ ಯೂಸ್ ಮಾಡ್ತಾ ಇತ್ತೆ ಈ ಬಾರ್ ಇಂದ ತೇರ್ಲ ಯೂಸ್ ಮಾಡ್ಪುಜಿ ಲೈಟ್ ಲೈಟ್ పోతున్నా పోతున్నావు నువ్వు ఫస్ట్ రూమ్ ಗಂಟೆ ಪೈ ನೆಲ್ಲಿ ಇಪ್ಪನ ಗನೆ ಒಂದು ಕೊಂಚ 20 ವರ್ಷ ಕರೆಂಡು 20-25 ವರ್ಷ ಇದು ಅಲ್ರಾಮ್ ಮತ್ತು ಮೂಲ ಇಂಟ ಅಲ್ರಾಮ್ ಹಾಕೊಂಡೈತೆ ನಂದು ಕಟ್ಟ ತಾತನ ಡ್ರೆಸ್ ತಾತನಿಗೆ ಸರಿಯಾತ ಅಂತ 20 ತನಕ ಅಂತ ತಾತ ಬೋರ್ ಹಾಕಿ ಟೀ ಓ ಮೆನ್ನೆ ಬಾ ಟೀ ಹಾಯ್ ಹಾಯ್ ಮಂಟಿ ಬರಿ ಮಿನ್ನು ಮಿನ್ನಿ ಮಿನ್ನಿ ಪಡಿ ಹಾಪು ನನ್ನ ನಿಕ್ಕುತುನಗ ಹಾಂ ಪಡಿ ಹಾಪು అవుండ తగి ఎన ముందు కట్టుకున్నా ఎన్న మిత్తి చెడుతాను మిన్న ఇత్త కారు గంట ಬಂದು ಈಗ ಕ್ಯಾಮರಾತನ ಬೋಡಿ ನಾನು ಬಾ ಇತ್ತು ಬರ ರೋಮ ಕ್ಯಾಮರಾ ತೋಜಿ ಮೇಲೆ ಬಾ ತುಚ್ಚರ್ಜಿ ಕೆಲವು ಹುಚ್ಚಿದುಂಡು ಅಭ್ಯಾಸ ತಾತನ ಮಾಡಿತ್ತು ಕ್ಯಾಮರಾ ನಾಗ ಇರ್ತಪ್ಪ ಟಾಟಾ ಕುಯ್ ಮಿನ್ನು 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 ಬಚ್ಚಿ ದಿನ ಪೋಯಿನ ಮಾಡಿದ್ರೆ ಕಡೆ ಕೂವಂತೆ ಅಲ್ಲಿ ನೋಡೋದು ಯಾರು ಅಂತ ಯಾರಾಗಿರ್ಬೋದು ಅದು ಮಿನ್ನಜ್ಜಿ ಅದು ಹೋಗು ನಡಿ ಇನ್ನು 10 ಗಂಟೆ ಒಂದು ಗಾಡಿ ರೋಮ ಮಾರಾಯ್ತಿ ಮಿನೋಟಿ ಓಶ್ ಕ್ಯೂಟ್ ಸೋ ಕ್ಯೂಟ್ ಮಿನ್ನೋಟಿ ಇದು ಕ್ಯೂಟ್ ಲಲ್ಲು ತಿಳಿ ಇದು ಕ್ಯೂಟ್ ಲಲ್ಲು ಲಕ್ ಇದೆಲ್ಲ ಕಾರಣ ಒಂದೆತ್ತು ಗುದ್ದಾಡಬಹುದು ಗೊತ್ತಾಂಡ ನೀವು ಬೀಸಾಕಿರಿ ಹೊಡೆದಾತು ಮರೆ ಅಲ್ಲಿ ಇಟ್ಟು ನೂಲು ಸುಂದದು
ಪೂಲು ದಿವೋಡು. ಬಚ್ಚರೆ ಬಜ್ಜಿ ಗುದ್ದುವ ವಿಧಾನ. ಪೂಲನ್ನು ಇಟ್ಟು ಒಂದು ವೀಳ್ಯದೆಲೆಯನ್ನು ತೆಗೆದುಕೊಂಡು ಚೆನ್ನಾಗಿ ಉಜ್ಜಿ, ಎಂಥ ಬಲೆ ಅದೆಲ್ಲ ಉಂಟಾ ಅಂತ ನೋಡಿ, ಇದ್ದರೆ ಅದನ್ನೆಲ್ಲ ಉಜ್ಜಿ, ಹೀಗೆ ಒಂದು ತೊಟ್ಟು ಇಂಚೊಂಜಿ ತೊಟ್ಟುಂದು ಎತ್ತದ ಇಂಚೊಂಜಿ ಕೊಡಿಲ ತೊಟ್ಟುಲದ ಎತ್ತದು ಸುಣ್ಣದ ನೀರುಂಡತ್ತ ಐನಿಂಚು ಕಡೋನೋಡು. ಸುಣ್ಣದ ನೀರು ಹತ್ತು ಅದು ಸುಣ್ಣದ ಜೋರು ನೀರು ಬರ್ತದೆ, ಜನ ಗೊತ್ತಿ ಅವನಂಜ ಈ ಪುಡಿಕ್ಕೆ ಪಡುಡು. ಜಾಸ್ತಿ ಪಂಡ ಕೆಂಪಾಗುಂಡು, ಮಣ್ಣಲ ಜಾಸ್ತಿ ಪಂಡ ಬಾಯಿ ಬೇಯ್ಪುಂಡು. ಜಾಸ್ತಿ ಪಾಡ್ರಲ್ಲ ಅದಕ್ಕೆ ಗೊತ್ತಿಪ್ಪು ಮಾರೆ ಏನು ಪಕ್ಕಡೆ ದರ್ಬಾರ್ వచ్చిన అజ్జి గుద్దును. పూలు కమ్మಿ అంటే ఇప్పుడు గిర చేస్తాను, కొంచెం పూలు ఇస్తున్నాను అడ్జస్ట్ ಮಾಡ್ತೀನಿ. ಇದಕ್ಕೆ ಕಮೆಂಟ್ ಬರಬೇಕು ಅನ್ನ ಬಚ್ಚರ ಬಜ್ಜಿ ನೆರಬಲ್ಲಿ ಅದ ಇಟ್ಟಿ ಕನರ್ ಇದು ಗುಡ್ಡದ ಎಲ್ಲ ಸಪೋರ್ಟ್ ಅಷ್ಟನಾಗ ಲೇಪಲ್ಲ ಇಂಕ ಸಪೋರ್ಟ್ ಏನು ಕೆಲವು ನೂದೇಟ್ ಒಂಜಿ ಇದು ಸುರುಗು ಮಾತ್ರ ಬ್ಯಾಡ್ ಕಮೆಂಟ್ ಬರ್ತಾನೆ. ಸುರುಗು ಕೊಂಜಿ ವೀಡಿಯೋ 10 ವೀಡಿಯೋ ಪಾಡ್ತಾನೆ, ಕೊಂಜಿ ಬ್ಯಾಡ್ ಕಮೆಂಟ್ ಬರ್ತಾನೆ. ಬ್ಯಾಡ್ ಅಂದತ್ತು ದಾದ ಅಂಡ ದೇರಿ ಇರ್ತಾವೆ ಜನಕ್ಕೆ. ಅವ ಆ ಜನನ ಜವಾಂದಿಯ ದಾಯ್ತಂದೆ ಗೊತ್ತಾವಚಿ ದಾಯಿ ಬಂಡ ಪುದರ್ ಏನು ಆಕಲಿ ಕಮೆಂಟ್ ಅಂಟ್ನಾಗ ಇದು ಚೇತನ ಅಂದಿತ್ತು ಏನು ಕಮೆಂಟ್ ಅಂಟ್ನಾಗ ಸಿಸ್ಸಂದು ಅದನ್ನು ಪಂಡೆ ಆ ದೊಡ್ಡತನಾಗ ಚೇತನ ಅಂದಿತ್ತನ ಚೇತನ ಅಂದಂಡು ಅಂಚ ಆಯ್ತಂಡು ಚೇತನ ಸಾಲಿಯಾನ ಅಂದಿತ್ತನು ಫಸ್ಟಿಗೆ ಬುಕ್ಕ ಚೇತನ ಅಂದಂಡು ತೀರಾ ಕಮೆಂಟ್ ಇಂಚನೇ ಮುಂದುವರಿ ಅಂದಿತ್ತನು ಪಂಡ ಆಕಲಿ ಪಂಡಿರು ಏನು ಸಿಸ್ಸತ್ತು ಏನು ಬ್ರೋ ಅಂಚ ಅಂದಿರು ಸಾರಿ ಅಂದಂಡೆ ಸಾರಿ ಇಂದು ಪಂಡದ್ದು ಬುಕ್ಕೊಂಜಿ ಕಮೆಂಟ್ ಬಂದಾಗ ಅದ ಇನ್ನೊಂಚೂರು ಓವರ್ ಆ್ಯಕ್ಟಿಂಗ್ ಆಪು ನಂಚೆ ಇಂಚ ಅದನ್ನು ಮತ್ತೆ ಪಂಡಿರು ಇಂಕ ಅಂಚೆ ಬಂದಾಗ ನೇಮ್ ಇಂಚೈತನು ಅದನ್ನು ಖಾಲಿ ಕೋಟಿ ಅನ್ನೋದಿತ್ತನು ಸಾಲಿಯಾನ ಚೇತನ ಸಾಲಿಯಾನ ಇತ್ತನ ಖಾಲಿ ಚೇತನ್ ಸಾಲಿಯಾನ ಅಂಡು ಚೇತನ್ ಸಾಲಿಯಾನ ಇತ್ತನ ಅಂದ್ರೆ ಡೀಪ್ ಇತ್ತನ ಪೊಂಡ ನಾವೇವ ಚೇತನ್ ಸಾಲಿಯಾನ ಇತ್ತನ ಲಾಸ್ಟ್ ಕೋಟಿ ಅನ್ಕೊಂಡು ಕೋಟಿ ಅನ್ನೋದು పోయి ನಾವು ಕೋಟಿ ಅಂಡೆ ಇತ್ತದು ಒಂಚೂರು ಸಮಯ ಕಡಿತು ಏನು ಏರಗೋ ಆ ಕಮೆಂಟನ್ನು ತೋಚಿಪಾಯೆ ಕಮೆಂಟನ್ನು ತೋಚಿಪಾನಾಗ ಪೀರ ಚೇತನ ಸಾಲಿಯಾನ ಅಂದೇ ಉಂಡು. ಜನಕ್ಕೆ ಒಳ್ಳೆರಪ್ಪ ದೇವ್ರೆ ದಾಯಿಗೆ ಓವರ್ ಆ್ಯಕ್ಟಿಂಗ್ ಪಂಡೇರು ನಿಂಗೆ ಗೊತ್ತಬ್ಜಿ ಆಯ್ತು ಓವರ್ ಆಪನಂಚಿನ ದಾಲ ಇಜ್ಜಂಡು ಫಸ್ಟ್ಗೆ ಅದನ್ನು ಪಂಡೇರು ಐದಕ್ಕ ಐಕೆ ಅದನ್ನು ರಿಪ್ಲೈ ಅಂತ ಐದಕ್ಕೆ ಓವರ್ ಆ್ಯಕ್ಟಿಂಗ್ ಹಾಕೊಂಡ್ರೆ ಐಕೇನು ಆನ್ಸರ್ ಮಂತೆ ಓವರ್ ಆ್ಯಕ್ಟಿಂಗ್ ಹಾಕೊಂಡ್ರೆ ನಾವು ವೀಡಿಯೋದೆಲ್ಲ ಓಡೊಂದು ಇಜ್ಜಿಂಡು ಅದೇ ಬಂದಾಗ ನೂದೆಟ್ಟು ಒಂಜಿ ಜನ 99 ಜನ ನಿಕ್ಲುಲ್ಲಾರ ಸಪೋರ್ಟ್ ಅನ್ನಾಗ ಹೆಂಗೆ 10 ಜನ ಪುಗರ್ನಾಗ್ಲಿ 9 ಜನ 10 ಜನ ಟು 9 ಜನ ಎಡ್ಡೆ ಅಂಟ್ನಾಗ್ಲಿ ಇತ್ತಂದ್ರೆ ಒಂಜಿ ಜನ ಇಟ್ಟು ಹಾಳಿಂದ ಅಂಟ್ನಾಗ್ಲಿ ಇಟ್ಟೇರು ಯಾಕೆ ನಮ್ಮ ದಾರ ಒಂಜಿ ಕಂಡಾಟು ನೇಜಿನ ಅಡ್ನಾಗ ಇಟ್ಟು ಒಂಜಿ ಕಲೆ ಅಂದು ಬರ್ಕೊಂಡತ್ತ ಕಂಡ ಕಾಡ್ದ ಇಂದು ಅಂಚನೆ ಆತೆ ಬಂಡತ್ತಿ ಗೊತ್ತಾಯ್ತಣ್ಣ ರೆಡಿ ಆಂಡು ಬಚ್ಚರೆ ಬಜ್ಜಿ ರೆಡಿ ಆಂಡು ಅನ್ಕಣ್ಣ ಪುಚ್ಚದ ರೋಮ ಪೇರಲ್ಲ ಮಾರೆ ನಾಡೋಡು ಸರಿ ಕಟ್ಟು ನಾನು ಹಿಂಗೆ ನೆಕ್ಕಿ ಮತ್ತೆ ಹಿಂಗೆ ವಿಷಯ ಆಗೈತೆ ಹಿಂಗೆ ಅನ್ಪೇರು ಜನಿಂಚಪುರ ಮಂತಂತಲೆಂದು ಏರಿಗ್ಲ ಗೊತ್ತಿಟ್ಟು ಪಂಡ ಅಜ್ಜಿಲ ಟೈಮ್ ಪಂತಜಿ ಅಗ್ಲೇ ಪಂಡ ಗೊತ್ತಾ ಅಂದು ఒక ದುಡ್ಡು ವరకు ನಂಚೆ ಅಂತ ನಮ್ಮ ಸುರುಕೆ ಪಂಟ್ರಲ್ಲಿ ಹೌದು ಆಯ್ತು ಆಪನೊಂದು ಬುಕ್ಕ ಗೊತ್ತಾ ಹೊಡತಿ ದುಡ್ಡು ಬತ್ತಿ ಬುಕ್ಕ ಬತ್ತನಂದಿತ್ತೆ ಮಾಂತರಿಗ್ಲ ಬರ್ಪುಜಿಗತ್ತ ಪಂಪೇರು ಒಂಥರ ಸ್ಟ್ರಿಕ್ಟ್ ಉಂಡು ಅದನ್ನು ಪನ್ನಗಕ್ಕೆ ಉಂಡು ಗೊತ್ತಾಪಂಡಿದ ಅಂತ ಏನು ಶೇರ್ ಮಾಡ್ಬೋದು ಆದಿತ್ತಮ್ಮ
ಏನ ನಾಯಿ ಸೈಜಗೆ ಇಂಕ ಹೂವನ್ನ ಒಂಜಿ ಜೊತೆ ಇತ್ತೇನಂತ ಬಣ್ಣಗ ಸೋಕು ಗೊಬ್ಬೊಂದು ಇದು ಹೋಗಿತ್ತೇನೆ ನಾನೆಲ್ಲ ಕೊಂಡು ಅಲ್ಲೇ ಜೊತೆ ಆಯ್ತನ ಇಡೀ ಬರ್ಬೇಕೇನೆ ಇಂಚ ಅಂತ ಉಂಟು ಪಾಪ ಬೆಟರ್ ನರ್ಮನೆ ಇರ್ತೀನಿ ನಾಯಿಲು ಇನಿ ಅಂಚತ್ತು ನಿಕ್ಲಿಂಕತೆಲ್ಲ ಅಂದ ಮಂತು ಜಾಗ ಅಲ್ಲ ಒಂದು ದಿನ ಮೂಕೆ ತೆಗಿಕೊಂಡ ಏಪಲು ನೆನಪು ಇಟ್ಕೊಂಡು ಏತ ಹಾಕಲ್ಲ ಇಂಚಿನ ಅಂತ ಅಂತು ಬೀಲಾಡೋ ಒಂದಿತ್ತು ಅಂಚಿನ ಅರಮನೆ ಇತ್ತಂಡ ಈತ ಎಡ್ಡೆ ಇತ್ತು ಈತ అయినా ಎಂಚ ಬುದಾರು ಮೈಪೆ ಎಂಚ ಕೆಲವು ಕೋರಿಲೆ ಬುದಾರುಂಡು ನಿನ್ನ ಚಾಚಿದಾಳೆ ನಿನ್ನ ಮಿನ್ನು ಹುಚ್ಚಡ ಈಗ ಪೂಡಿಯು ಕೆಲವು ಪುಚ್ಚಲು ಉಚ್ಚುಪ ಒಂಚೂರು ಮಡಲು ಒಟ್ಟಿರಾಗಿತ್ತು ಜಾಮನ್ ತೊಟ್ಟು ಅಂತೆ ಕಷಾಯ ಒಂದು ಬಲ್ಲಿ ಪಯ್ಯಾರ ಮುಂಚೆ ಬತ್ತ ಕಷಾಯ ಮಾಡ್ತಾರೆ ಸಾತನೆಲ್ಲ ಹಾಕ್ಬಿಡು ಕಷಾಯ ಒಂದು ತುಕ್ಕ ನಮ್ಗೆ ಬಾಕದಕ್ಕೆಲ್ಲ ನಮ್ಗೆ ಸರಿ ಅಬುಜಿ ಡೈಲಾಗ ಬಂದಾಗ ಯಾನೆ ಒಲೆ ಪುಟ್ಟದ ಒಲೆ ಏನಿಲ್ಲ ಅದಲ್ಲ ಅಬುಜಿ ಕಷಾಯ ಏನೇ ಇಲ್ಲದ್ರೆ ಕೊಂಡ ಲೈಟ್ ಒಂದು ಮಾಡ್ತೀನಿ देखा ಬರ್ಪೆ ಬೊಕ್ಕ ಕಂಟಿನ್ಯೂ ಅಂತ ಬಯಸಿದ್ದೆ ಬಿರ ಹತ್ತಿನ ಹೊತ್ತಾಯಾಗ ಬ್ರೆಡ್ ತಿಂದೆ ಜರೆ ವಾಪಸ್ ಕಷಾಯಗೊಂದು ಕೊರಿ ಬುಕ್ಕ ಪಿರ ಒಂಜಿ ಪುಂಡಿ ಬುಕ್ಕ ಕೋರ್ತ ವೆಜ್ಜು ಮತ್ತು ಬರ್ದು ಬರಿಯರು ಜಾ ತಿನ್ನೋಡತ್ತಿ ಪೂರ ಹಟ್ಲ ಪೂರ ಬಣ್ಣ ಹಿಡಿತೀರು ಅಜ್ಜಿಯರು ಬಂದು ಪುಂಡಿ ಬುಕ್ಕ ಕೋರದ ಗಜ್ಜು ಓಯ್ ಇಂಕ ಚಾ ಬರುತ್ತೆ ಲೇಟ್ ಆಗಿ ಚಲೇನೆ ಕಟ್ಟೆ ಕೊಡೊಂದಿತ್ತೆ ತಾತ ಅಕ್ಕ ಆಯ್ತು ಆಯ್ತು ಬೇರೆ ಅಬ್ಬಾ ಆರನಿಲ್ಕಬ್ಬಾ ಆರನೇದ ವಾರ ಅಂತಂದು ಅನ್ಸೋದು ಇನ್ನ ಪೊಡಿಯಬ್ಬ ಬರ್ರಿ ಸಾಧ್ಯ ತುಂಬ
ಐಸಾಂಡ್ ಹಣ ಬಿದ್ದಾಡಿ ಓಟು ತಗ್ಲ ಜೈ ಗಗ್ಲ ಎಂಕಲ್ಲಾಟೆ ಬದುಕುಂಡು ರಾಮಕುಂಜ ತಗ್ಲ ಈ ಜನತ ಜಿ ಕೃಷ್ಣಪ್ಪ ರಾಮಕುಂಜ ಭಾಗೀರಥಿ ಮರುಳ್ಳ ಎಚ್ ಎಲ್ ವೆಂಕಟೇಶ್ ಡೆ ತಾತಂಡಿ ನೋಕ್ರೆ ನೀರ್ಬೋದು ಜಿ ಬೋಡ ಆಯ್ತಾ ಈ ಪೇಪರ್ಲಿ ಅಂದೊಂದಿತ್ತೆ ಕೊರ್ನ ಕಲ್ಲೇರಿ ಕತ್ತಿ ಒಂಜಿ ಕೊಂಡ ಇರು ಯಾಕಟ್ಟಂಜಿ ಕೊಂಡದಂಡು ಅದ್ಲ ಎತ್ತಿರು ಕತ್ತಿಂಜಿ ಆಯ್ತಾ ಸ್ಕ್ರೂ ಡ್ರೈವರ್ಲಾ అదాడా వాళ్తా అయినా వస్తామే వాళ్తా ఇందు పూకుండు ఎంత అవుతాను వాయిలితే అయికా అంటే ఒక కత్తి అయి కొంటే కదా కత్తి కొంటే కాదా ముల్లర తోలే పయా నంగ్ వైరస్ ಬ್ರಷ್ ಬತ್ತಂತಜಿ ಗರ್ಗಸ ಉಂಡು ಮೇಲ್ಟಿಗಾಗ್ಲಿ ಕೊಂತಿರ್ತಿರಂದತ್ತಜಿ ಕೊಂಡತ್ತಜಿ ರಗ್ಲಿ ಅಗ್ಲೆಲ್ಲಾಡ್ತಾ ಅಗ್ಲೆಲ್ಲಾಡ್ತು ಹಾಂ ಚಂಡ ಅಗ್ಲಿಲ್ಲಾಗ ಬೈನತ ಹಾಂ ನಾನು ತಾತನ ಬಗ್ಗೆ ಬಣ್ಣ ಮಾತು ತಾತನ ತುಚ್ಪದೇ ಚೆನ್ನತ ಏನು ತಪ್ಪ ನನ್ನ ಅಪ್ಪದ್ದು ಜಾಸ್ತಿ ನನ್ನ ತಾತ ಎತ್ತೇನು ಮಡ್ವ ಆಯಿಲ್ ನೀರಿಡತ್ತೆ ಅಂತ ಆಂಡೆ ಕೈಸ್ ಏನೋ ತಾತನ ಅಲ್ತಿತ್ತೆ ಚಿಕ್ಕನ ನಡಿಪಿರ ಫೋನಲ್ಲೇ ಇತ್ತೆ ಆತು ದಾಲ ತುಯ್ಯರ ಮತ್ತು ದಾಲ ಇಜ್ಜಿ ಒಂಥರ
ಪ್ಲೇಸಲ್ಲಿ ಒಂಥರ ಉಣ್ಗೆಲಾತು ಒಂಥರ ತೋಜೊಂದು ಏನು ಮರಿಯೆಲ್ಲ ಮಿನಿ ಬತ್ತಂಡ ನಿಕ್ಲಿಕ್ ಸೋಕು ತೋಜು ಪಾಪೆ ಬೊಕ್ಕ ಮುನ್ಪ ತೋಡುಡು ಮತ್ತು ನೀರು ಮತ್ತು ದಾಲಿ ಜಿಜನ ಗೊಬ್ಬೊಂದು ಮತ್ತು ಇತ್ತು ತೊಲಿ ಒಂಚ ತಾತ ಬುಕ್ಕ ಚಿಕ್ಕಿನ ಅಡೆ ಬರ್ಪಂಡೆ ನಾನು ಒಂದು ಸರ್ತಿ ಬರ್ತೀನಿ ತಾತ ನಲ್ಲಂತ ಹಾಂ ಓಟ್ ತಗಲಿ 4 ಗಂಟೆ ಬಾ ಬಾ ಹಾಂ ನಮ್ಮಲ್ಲ ಬಾರಿ ವೇಲೆ ಆತಂದ್ರೆ ದುಬರ ಆತಂದ್ರೆ ಓ ಹೌದಾಯ್ತತನ ಏನೊಂದು ಕಬೀಡ್ ತನಕ 6 ಕೆಂಜಿಗೆ ಬೂರ್ನ ಈಗ ನಂಚ ಅಲ್ಲಿ ಆಜಿದ್ದು ಅರ್ಧ ಜಿ ಅಂಚನೆ ಆಜಿದ್ನ ಉಂಗಾಡ ಇದೇ ಚಿಕ್ಕಿ ರತ್ನಾಡ ಮನ ಕತ್ತೇನೆ ಅವರ ಚಿಕ್ಕಿನ ಇವಾಗ ಹಾಯ್ ಅನ್ಲೆ ಹಾಯ್ ಮನ್ಸ್ಲಿ ಹಾಯ್ ಹಾಂ ರತ್ನಾಡ ಮದಿಕ್ಕೆರವ ಓಕೆ ಗೈಸ್ ಏನಿತ್ತು ಒಂಜಿ ವೀಡಿಯೋ ಇಷ್ಟ ಆದಿತ್ತಂದ್ರೆ ಒಂಚು ಲೈಕ್ ಮನ್ಪ್ಲಿ ತಾಪನ ಇಲ್ಲಾರ್ದು ಒಂಚು ವೀಡಿಯೋ ಇಷ್ಟ ಆದಿತ್ತು ನನಗೆ ಲೈಕ್ ಮನ್ಪ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಅನ್ಪಂದಾಗಲ ಸಬ್ಸ್ಕ್ರೈಬ್ ಮಾಡ್ಬಿಟ್ಟು ಕಮೆಂಟ್ ಮಾಡ್ತಾ ಇರ್ತಾನೆ ಕಮೆಂಟ್ಲ ಮಾಡ್ತೀವಿ ಓಕೆ ಏನಿತ್ತು ವೀಡಿಯೋ ನೀಟಿಗೆ ಅಂತಂದಿಲ್ಲ ಓಕೆ ಬಾಯ್